ದೈವಾಲಯ ಒಂಜಿ ಗ್ರಾಮ ಸಂಬಂಧಪಡಿನ ಕ್ಷೇತ್ರಪ್ಪು ಅಥವಾ ಒಂಜಿ ಮನೆತನದ ಕ್ಷೇತ್ರಪ್ಪು ಅವಳು ಯಜಮಾನಿ ಗಟ್ಟಿಬೋದು ಮತ್ತೆ ಮಧು ಪನ್ಪಿನಕ್ಕಲು ಅವೇನು ವಿರೋಧಿಸವನು ಇರ್ದಲ್ಲ ಆ ಕ್ಷೇತ್ರಕ್ಕೆ ಸಂಬಂಧಪಡಿನ ಚಿತ್ರ ಆಡಳಿತ ಮಂಡಳಿ ಗಟ್ಟಿ ಉಂಟುಂಡ ಆಡಳಿತ ಮಂಡಳಿ ಏತೆ ಪ್ರಶ್ನೆ ಪನ್ನಡೆ ಅತ್ತಂದೆ ಈನಲಾಡ ಎಂಕಲೆಗೆ ಅವನು ಮುಟ್ರೈಜ ವನಾದಿ ಕಾಲೋಡ್ದು ಚಿತ್ತಿನ ಪಂಡ ಮುಗಿಂಡು ಇಟ್ಟು ಬದಲಾವಣೆ ಮಲ್ಪರ ನಿಜ ಪಂಡ ಮುಗಿಂಡು ಇನಿ ಪ್ರಶ್ನೆಗೆ ಹೊಂದಾಣಿಕೆ ಒಂದು ಪೋಪಿನ ಆಡಳಿತ ಮಂಡಳಿದ ತಪ್ಪು ಒಂದು ನನ್ನ ಅಭಿಪ್ರಾಯ ಇನಿ ಮಧು ತಕ್ಕಲು ಯಾನು ಪಡತ್ತ ಕುಡೋರು ಏರ್ಲಪ್ಪಡ ಮಧು ತಕ್ಕಲು ಆಯ್ಕಲು ಲೆತ್ತ ಪೋಪೇರೆ ಕೆಲವು ವ್ಯಕ್ತಿಲು ನೇರವಾದ ಅವು ತಪ್ಪೊಂದು ಬನ್ಪೇರಿ ಕೆಲವು ವ್ಯಕ್ತಿಲಿಗೆ ಏನಾಪನ್ ಪಂಡಾಗ ಎಂಕುಲು ತಪ್ಪೊಂದು ಪಂಡ ಎಲ್ಲೇ ಎಂಕಲೆಗೆ ಹಾಕಲು ಬೇತೇನೆ ಬನ್ವೇರಿ ಒಂದು ದೇಗ ಎಂಕಲೆಗೆ ಬೋಡುತ್ತದೆ ಪನ್ಪಿಂಚಿತ್ತನ ವಿಚಾರ ಹೊಡ್ಲ ಮನಿ ಪಂದ ಕುಲ್ವೇರು ಐದು ಆಡಳಿತ ಮಂಡಳಿ ಅಥವಾ ಒಂದು ಆ ಕುಟುಂಬದ ಯಜಮಾನ ವರ್ಗದ ಕುಲು ಹೂ ಸರಿ ಹೂ ತಪ್ಪು ಅಕಲಿಗೆ ಮನೆಯವರಿಕೆ ಆದವೇನು ಬುಡಿ ಎರಡನೇ ಎಡ್ಡೆ ಬಂದು ನನ್ನ ಅಭಿಪ್ರಾಯ ಒಂಜಿ ವೇಳೆ ಬದಲಾವಣೆ ಆದಿತ್ತುಂಡ್ಲ ಅವಿನ ಸರಿ ಮಲ್ಪುನವು ಭಾರಿ ಮುಖ್ಯ ಸತ್ಯ ಸತ್ಯ ಸರಿ ಮಲ್ಪುನವು ಭಾರಿ ಮುಖ್ಯ ಒವೇ ಕಾರಣವು ಇತ್ತೆ ಎದೆ ಕಟ್ಟ ಪಣಪುನವು ಕಲ್ಲುಟ್ಟಿ ದೈವಗಳ ಬಾಡ್ರಿ ಇಜ್ಜಾಂಡು ಇತ್ತಂಡ ಖಾಲಿ ಸರಳ ಜುಮಾದಿನ ನೇಮುಡು ಮಾತ್ರ ಎದೆ ಕಟ್ಟಿತ್ತು ಅವು ಪಾಡ್ನ ಕ್ರಮ ಇಜ್ಜಾನ್ ಅಚಿತ್ತ ಮಸ್ತ್ ಅಂಚಿನ ಈರ ಮಸ್ತನ ಮತ್ತು ಓರ ತಿಕ್ಕೊಂಡು ಏನೊಂಜಿ ಮರನೆ ಒಂಜಿ ಟಿವಿಡ್ ಒಂಜಿ ಒಂದು ತುಯೆ ನೇಮ ಮಂತ್ರವೇತನ ಪಂಚಜೀಟಿಗೆ ಬತ್ತೊಂದು ಚಂದ ನಮ್ಮ ದೈವಾಲಯ ಒಡೆಪೋದು ಮುಟ್ಟುಡು ಪಂಚಜೀಟಿಗೆ ರಡ್ರಡ್ಡು ಪಂಚಜೀಟಿಗೆ ರಡ್ರಡ್ಡು ಕೋಲ್ಜೀಟಿಗೆ ಪತ್ತೊಂದು ಮಂತ್ರವೇತನ ನೇಮ ಅಪ್ಪಣೊಂದಾಂಡ ನಮ್ಮ ಪರಿಸ್ಥಿತಿ ಒಡೆಪೋದು ಮುಟ್ಟುನು ಪಂದ ನಮ್ಮ ಆಲೋಚನೆ ಮಲ್ಪ ಐಟೆ ದೈವನು ನಮ್ಮ ಇಲ್ಲೇ ಮಲ್ಪನ ಕೆಲಸ ಹತ್ತು ದೈವಕ್ಕೆ ಐತೇನೆ ಆಯ್ನ ಚಿತ್ತನ ಮಾನ್ಯತೆ ಗೌರವ ಉಂಟು ಆ ಕಟ್ಲೆಗೆ ವ್ಯತ್ಯಾಸ ಮಲ್ತನ ದೈವಕ್ಕೆ ಖುಷಿ ಹಾಪಣ ಒಂದು ಎಣ್ಣೆ ಎರಡು ಅವಕಲ್ಲ ಮೂರ್ಖತನ ಐಟು ಹೋಲಿಸಾರೆ ಸಾಧ್ಯ ಇಜ್ಜಿ ಯಾನು ಪಣಪನೆ ನಮ್ಮ ಅಕಲು ವ್ಯತ್ಯಾಸ ಮಲ್ತೀರಿ ಮುಗುಲು ತಪ್ಪು ಮಲ್ತೀರಿ ಪಣಪಿನೇ ಇರ್ತಲ್ಲ ಸರಿ ಹೋವು ತಪ್ಪು ಒಂದು ತೆರಿಪೈರೆ ವೇದಿಕೆ ನಮ್ಮ ಕರೆಕ್ಟ್ ಸತ್ಯ ಎಲ್ಲಿ ವಿಷಯ ಅನ್ಬ ಕಲ್ಲುರುಟಿ ಕಲ್ಕುಡ ಪಣಪನ ತಗೆ ತಂಗಡಿ ಶಕ್ತಿಲು ಅಂಡ ಅದ್ಭುತ ತುಲೆ ರಡ್ಡೆತ್ತಲ ಅಲಂಕಾರ ವ್ಯತ್ಯಾಸ ಉಂಡು ಆಯುಧ ವ್ಯತ್ಯಾಸ ಉಂಡು ಕಲ್ಲುಟ್ಟಿಗೂ ಕೊರಡಾಯಿನಂಚಿತ್ತನ ಬೆತ್ತನು ಕಲ್ಕುಡ ಕೊರ್ರೆ ಆಪುಜಿ ಕಲ್ಕುಡಗೂ ಕೊರಡಾಯಿನಂಚಿತ್ತನ ಕೊದಂಟಿನ ಕಲ್ಲುಟ್ಟಿ ಕೊರ್ರೆ ಸ್ವಸ್ವರೂಪ ಜ್ಞಾನ ಬೋಡು ವಾ ದೈವಗೂ ವಾ ಆಯುಧ ಖಂಡಿತ ಅದೇ ಸತ್ಯ ಏನ್ ಬಂದ್ಬನೆ ಇತ್ತೆ ಕೊರತಿನ ನೆಕ್ಕಾನಾಗ ಕೊರ್ದಾವಡು ಅವೇ ಕಲ್ಲುಟ್ಟಿಗೆ ಬೋಡ ಬಿಡ್ಚಿ ಎಲ್ಲೇ ಕಲ್ಲುಟ್ಟಿ ಕೊರ್ನದಾದವು ಅತ್ತ ಪಂಡುಪುನೆ ಆಪಿಂದಾಲಜ್ಜಿ ಆಂಡ ಆ ನಂಬಿಕೆ ದುಂಬುರ್ದಿಂಜ ಮಲ್ತೊಂದು ಬತ್ತರಂಚಿತ್ತನ ಕಟ್ಟುಬಾಡು ಯಾಂ ಬಂದ್ಬಿಂದಾದ ಕಂಡ ಓ ಮಲ್ಪರ ಆಂಡ ಪೂರ್ವ ಪರಂಪರೆಗೆ ಧಕ್ಕೆ ಬರ್ಪಲಕ ಪೊಸತ್ತೇನು ಮಲ್ಪೆರೆ ಪೋಡ್ಚಿ ಪೊಸತ್ತೀರ ನಿಖಲ ದೈವನು ಬಂಗಾರಡ ಮುಚ್ಚಾರ ಎನ್ನ ಅಡ್ಡಿಜ್ಜಾನ ಬಂಡ್ಬನತ್ತೆ ನಿಖಲ ತಾಕತ್ತವು ಸತ್ಯ ಅವತ್ತು ಆಂಡ ಅವಿನ ಎಂಚ ಕುಲ್ಲವಡು ತೆಂಕುಲ ಊರುಡು ಪೆರ್ರಡು ಮಾತ ದೈವೋಗುಲ ಸಾನೋಗುಲ ಮುಗುಲಿ ಪಾಟ್ರಜ್ಜಿ ಅಪ್ಪನ ಬಾಕಿದ ದೈವಲತ್ತ ಎಂಗ್ಲ ಆರಾಧನೆ ಮಲ್ತನ ಶಕ್ತಿ ಅತ್ತಂದು ಕೇಂದ್ರಜ್ಜಿ ಎಂಕಲ್ಲ ಕಾವಂದೆರೆಗೆ ಮಾತ್ರ ಎಂಕಲ್ಲ ಕಿನ್ನಿ ಮಜಾಲ್ಡು ಮಾತ್ರ ಬೇತೆ ಕ್ರಮನೆಜ್ಜಿ ಮಲ್ಪೆರ್ನೆಜ್ಜಿ ಇಜ್ಜಿ ಬಂಡೆಜ್ಜಿ ಸತ್ಯ ಏತೆ ಕಾರ್ಣಿಕದ ದೈವಡು ಏತೆ ಕಾರ್ಣಿಕ ದೈವ ಮಲ್ಪೆ ಕಾರ್ಣಿಕ ಉಂಡು ಸತ್ಯ ಐಕಲ ನಮಸ್ಕಾರ ಮೊಕ್ಲೆಗಳ ನಮಸ್ಕಾರ ಕಟ್ಟು ಪರಂಪರೆ ಪೂರ್ವ ಪರಂಪರೆ ಅಂಚುಂಡು ಸತ್ಯ ಅಂಚನೆ ಆವಡತ್ತಂದೆ ಒಕ್ಕ ಮನ್ಪರೆ ಮತ್ತೆ ಕಟ್ಲೇಡಿ ನಡಪೋಡು ಕಟ್ಲೇಡಿ ನಡತನಂದಾನೆ ಒಂದು ಕ್ಷೇತ್ರ ಐಕ ಬೋಡದು ಅನ್ಪನೆ ಯಾನು ಒಂದು ಬಾರಿ ಎಡ್ಡೆ ಚರ್ಚೆ ಮತ್ತೆ ಸರಳ ಜುಮಾದಿನ ಆರಾಧನೆ ಕ್ರಮ ಇಂಚ ಕಾಂತಿರ್ ಜುಮಾದಿನ ಸ್ವರೂಪದ ಕ್ರಮ ಇಂಚ ಸತ್ಯ ಒಂದಿನ ಭಾರಿ ಜಾಗ್ರತೆ ಓಡು ಇತ್ತೆ ಸರಳ ಜುಮಾದಿನ ಆರಾಧನೆ ಬಿರುಬಗರಿದ ಕೊಪ್ಪಿಚ್ಚಿ ಕಾಂತಿರ್ ಜುಮಾದಿನಟ್ಟು ಉಂಟು ಕಾಂತಿರ್ ಜುಮಾದಿನಟ್ಟು ಮಾತ್ರ ಬಿರುಬಗರದ ಗೊತ್ತು ಬಿರುಬಗರದ ಗೊಬ್ಬು ಕಾಂತಿರ್ ಜುಮಾದಿನ ಊಟ ಇದೇ ಕುಡಂಜಿ ಗೊತ್ತಿಪ್ಪಳ ತೇ ಎಂಕ್ಲೇರ್ದಲ್ಲ ದಪ್ಪ ಅಪ್ಪು ರಾಜೇಂದ್ರ ಕಟ್ಟನಕ್ರಿಲ್ಲ ಈರು ತೆನ್ಕೈಗೆ ಬತ್ತಾರ ನಂಡ ದುಂಬು ಊರ್ದ ಪ್ರಧಾನ ದೈವಗು ಜುಮಾದಿಗಾವಡು ಜಾರಂದಾಯಗಾವಡು ಉಳ್ಳಾಯಗಾವಡು ಬಲಾಂಡಿಗಾವಡು ಪಿಲ್ಚಂಡಿಗಾವಡು
ಒವೇ ದೈವಗಳಿತ್ತ ಸಿರಿನಲಿಗೆ ಬನ್ಪಿರತೆ ಅವಿಜ್ಜಿ ಅವು ಇಜ್ಜೆ ಅವು ನಲ್ತಂಡ ಕೋಲಂದ ಆಂಡ್ ಇಜ್ಜೆ ಎಂಗ್ಲ ನೆಲ್ಲಿದಟ್ಟಿಜ್ಜಿ ತಾರಬರಿಟ್ಟಿಜ್ಜಿ ತೋಕುರುಡಿಜ್ಜಿ ನಲಿಪೆರೆ ಬಲ್ಲಿ ಮಲ್ತಂಡ ತಪ್ಪೆ ತಿರಿ ಕಟ್ಟುಂಡು ಒಂಜಿ ಗತ್ತದೊಂಜಿ ಅಜ್ಜೆ ದೀಂಡು ಅಡೆ ಅಂಡು ತಿರಿ ಕಟ್ಟ ಸಿರಿನಲಿಕೆ ಅವು ನೆಟ್ಟಿಜ್ಜಿ ಅಂಚೆ ಬಡಕೈಗೆ ಮೊಂಡ ಆ ಕ್ರಮ ಉಂಟು ಇತ್ತೆ ಬಡಕೈಟ್ಲ ಕೆಲ ವ್ಯತ್ಯಾಸಗಳುಂಟು ಇತ್ತೆ ಎಲ್ಲ ನಡಿಬಿಟ್ಟದು ಜುಮಾದಿ ಹಾಂ ಇದಾಗಿ ಎತ್ತೆ ಮಲ್ಲ ಜನ ಬರಡು ಜೀಟಿಗೆ ಜೀವನ ಕ್ರಮ ಇಚ್ಚಿ ಹಾಂ ಜೀಟಿಗೆ ಕೈಕೊರ್ರಲ್ಲ ಇಚ್ಚಿ ಗರ್ಗರ್ದ ಇಚ್ಚಿರಡು ಇಜ್ಜ ಇಚ್ಚಿ ಜಿಟಿಗೆ ಕೈಕೋರ ಜೀಟಿಗೆ ಕೈಕೊರಲ್ಲ ಜೀಟಿಗೆ ದಿವಂಡ್ರಲ್ಲ ಇಚ್ಚಿ ಪಕ್ಕ ರಾಜ್ಯದ ಕಲಕ್ಕೂ ಇರ್ನ ಒಂದು ಇಲಾಲ್ ಪತ್ತೊಂದು ಪೋಪಿನಿ ರಾಜ್ಯದ ಕಲರ್ದು ಫಸ್ಟ್ ಗರ್ಭಗುಡಿಯ ಉಳ್ಳಾಲ್ ದಿನ ಭೇಟಿಗೆ ಇಲಾಲ್ ಕೈಕೋರ ಇಲಾಲ್ ಕೈಕೊರ್ಪಿನ ಮಾತ್ರ ಅವಳ ಕ್ರಮತ್ತ ಹೆಚ್ಚು ಇದಾಲಜ್ಜಿ ಒಂಜಿ ಉಳ್ಳಾಲ್ದಿಗೆ ಒಂಜಿ ಗರ್ಭಗುಡಿಗೆ ಒಂಜಿ ರಾಜ್ಯದ ಕಲಕ್ಕೆ ಒಂಜಿ ಕೊಡಿ ಅಡಿಕೆ ಅಲೆ ಜಾಗಡ್ ವ್ಯಕ್ತಿ ನಡೆಗೆ ಪೋದು ಇಲಾಲ ತೋಪವಣ ಚಿತ್ತನ ಕ್ರಮ ಇಜ್ಜಿ ಜೀಟಿಗೆ ದೀಪವಣ ಚಿತ್ತನ ಕ್ರಮ ಇಜ್ಜಿ ಆ ಕ್ರಮನೇ ಇಜ್ಜಿ ಜಿಟಿಗೆ ಪೊತ್ತಾರೆಂಡು ಜೀಟಿಗೆ ದೀವಂಡ್ರ ಇಜ್ಜಿ ಬಾರಿ ಒಂಜಿ ಕ್ರಮ ಪ್ರಕಾರವ ಎಂಚಿತ್ತನ ನೇಮ ಅಂತ ಇತ್ತೆಂಗ್ಲ ಪೆರ್ರಾಡು ಉಳ್ಳಾಕ್ಲೆಗಳ ಬಲವಂಡಿಗಳ ಜಿಟಿಗೆ ಕೈಕೊರ್ರೆನೆ ಹೆಚ್ಚಿ ಅಕ್ಕಲಡೆ ಪೂರ ಪಾಯರಂಡು ಜಿಟಿಗೆ ಬೋರು ಪೂರ ಪಾಯರಂಡು ಜಿಟಿಗೆ ಕೈಕೊರ್ರೆ ಪಿಲ್ಚನ್ ನೇಮುಡು ಮಾತ್ರ ಕೈಕೊರ್ರೆ ಕಟದಲ್ತಾಯ ನೇಮುಡು ಮಾತ್ರ ಕೈಕೊರ್ರೆ ಬಾಕಿದ ಇಟ್ಟಿಚ್ಚಿ ಆರಡ್ಡು ದೈವಳಿಗೆ ಹೆಚ್ಚಿ ಒಂಜೊಂಜಿ ಕ್ರಮಕ್ಕಲು ಪೂರ್ವ ಪದ್ಧತಿ ವರ್ಮ ಮಾಗನಡಿ ಹೆಚ್ಚಿನ ಕಡೆಟ್ಟುಂಟು ಓಲ್ಲ ದಾಂತಿನ ನಡಿಬೆಟ್ಟುಡು ಮಾತ್ರ ಈ ವರ್ಮ ಮಾಗನಡೆ ಮಾತ ಕಡೆಟ್ಲ ರಾಜನ್ ದೈವಲು ಜೀಟಿಗೆ ಕೈ ಕೊರ್ಪಣ ಚಿತ್ತನ ಕ್ರಮಕ್ಕಳು ನಡಿಬೆಟ್ಟುಡಿಚ್ಚಿ ಇತ್ತೆ ಸರಳ ಜುಮಾದಿ ನೇಮಗಳ ಮರ್ಲು ಜುಮಾದಿ ನೇಮಗಳ ವ್ಯತ್ಯಾಸದ ಮರ್ಲು ಜುಮಾದಿನ ನೇಮದ ಒಂದೇ ಬೇತೆ ಉಂಟು ಅತ್ತವೇ ವ್ಯತ್ಯಾಸ ಮಸ್ತ್ ಉಂಟು ವಾ ಕ್ರಮಕ್ಕುಲುಂಡು ಕ್ರಮಕ್ಕುಲವೇ ಆಯ್ತ ಹೊರ ಅನಿ ಗಿರ್ಪರೆ ಉಂಡು ಅನಿ ನುಗಿಪರೆ ಉಂಡು ಮಸ್ತ್ ಕ್ರಮಕ್ಕುಲು ಮಸ್ತ್ ವ್ಯತ್ಯಾಸ ಲೈಟ್ ಈರೆಗ್ ಮರ್ಲು ಜುಮಾದಿ ನೇಮಡು ಕೊಂಡೆ ಬಲಿ ಕೊರ್ಪನ ಕ್ರಮ ಇಚ್ಚಿ ಆಯುಧನೆ ನೇಮಡು ಆಪನಿ ಅನಿ ನಗುಪನು ಮೋನೆಗೆ ಬಣ್ಣ ಕಪ್ಪು ಆ ಕಪ್ಪು ಕಪ್ಪೆ ಬಂಟನ ಬಣ್ಣಲ ಕಪ್ಪೆ ಪೂರ ಜುಮಾದಿ ಬಂಟನ ಬಣ್ಣ ಕಪ್ಪು ಈ ಕ್ರಮ ಉಂಟು ಬಕ್ಕ ಪೂರ ಬಾಕಿದ ಅಣಿಗಿಣಿ ಪೂರ ಬಾಕಿ ಸರಳ ಜುಮಾದಿ ನಾಲ್ಕನೆ ಅನಿ ಗಿರ್ ನಡುಟೊರಗೆ ಅನಿ ನುಗುಪುರ ಅಂದೆ ఒక ಐಟು ಪೂರ ಕೆಲವು ಗುಬ್ಬುಲು ಅಂದೆ ಅಂಚಿನ ಕ್ರಮಗಳು ಎಂಬನ್ಪನೆ ಮಂಚೌಡಿಪ್ಪು ನಂಚಿತ್ತನ ಮೂರ್ತಿಲೆಡ್ ಸರಳ ಜುಮಾದಿನಲ ಮರಳು ಜುಮಾದಿನ ಮೂರ್ತಿಗೆ ವ್ಯತ್ಯಾಸ ಬರ್ಪುಚಿ ಓಯ್ ದಾಯ ನೀನು ಸೂಕ್ಷ್ಮ ಮಣಪಿನಿಕೆ ನೇಮದ ಕ್ರಮಕ್ಕುಲೆಡ್ ಮಾತ್ರ ವ್ಯತ್ಯಾಸ ಹೊರತಾದ ಖಂಡಿತ ಉಳೈ ಆರಾಧನೆ ಮಲ್ಪನಂಚಿತ್ತಿನ ಎಂಚಿನ ಪಾಪೆ ಅಂದನಿಗಳು ದೀಪರ ಮೂರ್ತಿ ದೀಪರ ಹೈಟ್ ವ್ಯತ್ಯಾಸ ಇಜ್ಜಿ ಸರಳ ಜುಮಾದಿಗಳ ಮರಳು ಜುಮಾದಿಗಳ ಒಂದೇ ಲೆಕ್ಕದ ಕ್ರಮಗಳು ಆಯ್ತು ಸೊತ್ತುಲಡೆ ವ್ಯತ್ಯಾಸ ಇಚ್ಚಿ ಅದೇ ಈ ಕ್ರಮಟು ನಮಕ್ ದೈವದ ಆರಾಧನೆ ಇತ್ತೆ ನಡಿಬೊಟ್ಟು ಜುಮಾದಿಗೆ ಇರು ಪಂಡಾರು ಅಲ್ತ ಇಲಾಲ ಮಾತ್ರ ಬತ್ತಾರೆ ಓವೇ ಕಾರಣವು ಜಿಟಿಗೆ ಕೈಕೊರ್ರೆಚ್ಚಿ ಅವು ಆ ಒಂಜಿ ಮೂಲ ಪರಂಪರೆಡು ಇತ್ತಿನೆಟ್ಟಾತ್ರ ಇನಿಕ್ಕಲ ಆ ಕ್ಷೇತ್ರದ ಆ ಕಾರ್ಣಿಕ ಮೆರೆಪುಂಡು ಆ ಕಾರ್ಣಿಕ ಮೆರೆಪುಂಡು ಅಲ್ತ ಜುಮಾದಿ ನೇಮದ ವಿಶೇಷತೆ ದಾತ ನೇಮದ ಒಂಜಿ ಇಲಾಲ್ ಬತ್ತುನ ಇದು ಇಡೀ ತುಳುನಾಡಿಡೆ ಸರಳ ಜುಮಾದಿ ಪ್ರಧಾನವಾದ ಮಲಮಲ್ಲ ಜಾಗ್ಲೆಡುಂಡು ನಡಿಬೆಟ್ಟುದೊಂಜಿ ಚರಿತ್ರೆನೇ ಬೇತೆ ಇದು ಇತಿಹಾಸವನ್ನು ತೂವರೆ ಪೊಣುಂದಾಂಡ ಇದೇ ಕಡೆ ಪಂಡ್ರೆ ವೈದಿಕತೆ ಪ್ರವೇಶ ಆಂಡಲ ಇದು ನಡಿಬೆಟ್ಟುಡು ದೈವ ಜುಮಾದಿನ ಮಂಚವುಡು ಮೈನ್ಶೆಟ್ಟಿ ಪಾಲನ ಆರ್ನ ಬೊಡೆದಿನಲ್ಲ ಪಾಪೆಂಡು ಕೆಲವು ಸರಿ ಪ್ರಶ್ನೆಡು ಬತ್ತದ ವಾದ ವಿವಾದಲಾತಿನುಂಡು ತೆರಿಯಂದೆ ಈ ಪ್ರಶ್ನೆ ದಕ್ಕಲು ಅವೆಂಡು ದೆಪ್ಪೊಡೊಂದು ಬಂತಿನ ಐದು ಬಕ್ಕ ಇಟ್ಟು ಲಡಯಾತಿನ ಒಡೆಮುಟ್ಟ ಪನ್ನಾಗ ಮೈನ್ಶೆಟ್ಟಿ ಪಾಲನ ಒಂಜಿ ಪಾಪೆನ ಎಂಕಲ್ನ ದುಂಬುದ ಗುತ್ತಿನಾರು ಎತ್ತೀರಿ ಕೃಷ್ಣ ಗುತ್ತಿನಾರು ಬಂತ ಇತ್ತೆ ಸುಧಾಕರ್ ಶೆಟ್ರ್ ಗುತ್ತಿನಾರು ಐದು ದುಂಬು ಜಯರಾಮ್ ಶೆಟ್ರ್ ಗುತ್ತಿನಾರು ಇತ್ತಾರೆ ಐದು ದುಂಬು ಕೃಷ್ಣ ಗುತ್ತಿನಾರು ಇತ್ತೀರಿ ಆರ್ಲ ಗೋವಿಂದ ಪೂಜಾರಿ ಬಂಪಿನ ಸಾನದಿಲ್ಲಾರು ಪೂ ಜಂದಾರ ಸಾನದಿಲ್ಲ ದಕ್ಕಲು ಓಡಿಜಾರ್ನ ಬಿರಿಪತ್ತೊಂದು ಬೈದ ದೈವ ಜುಮಾದಿ ಮಕ್ಕಳು ದಾದ ಮಲ್ತೀರ ಬನ್ನಾಗ ಈ ಪಾಪೆಯನ್ನು ದೆತ್ತೇರು ಐಟ್ ಬಿನ್ನೊಂಡು ಬಂದು ಏರು ಗುತ್ತಿನಾರ್ಲ ಪೂಪ ಜಂದಾರ್ಲ ದೆತ್ತದು ಆಚಾರ್ಯಡ ರಿಪೇರಿ ಕುರಿಯರು ಅದಾಗ ಕೆಲವು ಜನ ಪಂಡೇರು ಎಂಕಲ್ನ ರಾಮದಾಸ್ ಶೆಟ್ಟಿ ಇರ್ತಾರೆ ಪುತ್ತೂರು ಬಾಲಿಕೆದ ಪಂಡೇರು ಅವೇನು ಅಂಚ ದಿಪ್ಪನ ಕ್ರಮ ಇಜ್ಜಿ ಒಂಜೆ ಜುಮಾದಿರ ಕೇಂದೋಡು
ಹೌದು ಆಲಾಪುಜಿ ಬಂದು ಎಂಕಲ್ನ ಗುತ್ತಿನಾರ್ಲ ತೆಲ್ತೇರು ಗೋವಿಂದ ಪೂಜಾರ್ಲ ತೆಲ್ತೇರು ಕೊಣದ ಆಚಾರ್ಯಡ ರಿಪೇರಿ ಕೊರಿಯರು ಹಾಂ ಆಚಾರ್ಯ ರಥಾರಾತ್ರಿಡ ಪಾರ್ವತಿ ಗುತ್ತಿನಾರ್ ನಡಿ ಹಾಂ ಅವೇನು ಏನಡ 11 ಆಪುಜಿ ಏನು ಪಿರಾಗಂತ ಕೊರಪು ಇಂಕ ಆಪುಜಿ ಅವೇನಂತೆ ಓ ಕಣತ ಕೊರಿಯರು ಆಂಡೆ ಪೂರ ಮಲ್ತೇರ ಇದು ಬಕ್ಕ ಒಡೆಮುಟ್ಟ ಪಣ್ಣಾಗ ಮರಣಿ ಒಂಜಿ ವರ್ಷದ ದುಂಬು ಈ ಸಾನದಿಲ್ಲದಕ್ಕಲ್ಲ ಒಂಜಿ ಕುಟುಂಬದ ದರ್ಶನ ಜ್ಞಾನ ಪೋದಿತ್ತೆ ಪಂಜುರ್ಲಿನ ಹಾಂ ಗೋವಿಂದ ಪೂಜಾರಿ ಸಹಿತದ ಒಂಜಿ 30 ವರ್ಷ ಅಂಡ್ ಹಾಂ ಎಂಕಲ್ನ ಗುತ್ತಿನಾರ ಸಹಿತದ್ಲ 30 ವರ್ಷ ಅಂಡ್ ಅವೇ ಪೊಡ್ಸುಡ ಕುಡ ಜನಲ್ಲ ಸಹಿತೇರು ಗುತ್ತಿನಾರ್ಲ ಸಹಿತೇರು ಗೋವಿಂದ ಪೂಜಾರ್ಲ ಸಹಿತೇರು ಹಾಂ 30 ವರ್ಷದ ಬಕ್ಕ ದರ್ಶನನಾಗಿ ಪಂಜುರ್ಲಿ ಬಂದ್ಪುಣ ಅಕಲ್ ನಿಲ್ಲಾಡೆ ಎರ ಒಂಜಿ ದೂರದ ಎಬ್ರಿದಂಚಿನ ಪಂಜುರ್ಲಿ ಪೂಜಾರಿ ಹಾಂ ಈ ಮನೆತನೊಗ್ಲ ನಡಿಬಿಟ್ಟುಗ್ಲದಾದ ಸಂಬಂಧ ಪಂಡ ಸಾನದ ನಡಿಬಿಟ್ಟು ಸಾನದ ಬರಿಟ್ಟು ಸಾನದ ಇಲ್ಲುಪ್ಪುಣತ್ತೆ ಕೊಲ್ಲೂರು ಪದ ಉಡುಪ್ಪುಣು ಹಾಂ ಐಕೆ ಇಂಚ ವಿಷಯ ಬಂಡೇರು ಐಕೆ ಮೂಲೊಂಜಿ ವ್ಯಕ್ತಿನ ಪ್ರತಿರೂಪನು ಕೊಣೋದು ಕೇನಂದೆ ಪತ್ತೊಂದೆ ತಿಲ್ತದ ಕೊಣೋದು ಆಚರಣೆ ಪಾಡ್ದಿನ ದೋಷನು ಆ ಜುಮಾದಿ ಪತ್ತೊಂದೆ ನೆಕ್ ಬಂಗಾರದ ಕಲ ಪ್ರತಿರೂಪನು ಜುಮಾದಿಗೆ ಪಾಡ್ಜಾರನ್ನಾಡೆ ನೆಕ್ಕ ತೀರ್ಮಾನ ಇದ್ದಿ ಬಂಡಿ ಹಾಂ ಅಂಚಂಡ ಇಟ್ ಏತು ಶಕ್ತಿ ಆಡ ಏತ ಶಕ್ತಿ ಉಂಟು ಬೊಕ್ಕ ಅಕುಲು ರಡ್ಡು ಜನಲ ಅವಳು ದೈವ ಸಾನ್ನಿಧ್ಯ ಕಾರಣಕರ್ತೇರ ಕಾರಣ ಕಟ್ತೇರು ಹಾಂ ಅವೇನು ದೈವ ಪ್ರೀತಿ ರಾಕ್ಲೇನೆ ಎನ್ನ ಮಟ್ಟೆಲ್ ದಿಪ್ಪೋಡು ಅಂತ ಅಂಚಿನ ಇತಿಹಾಸನೇ ಇಜ್ಜಿ ದೇವ ಪುಂಜನ ಬುಂಡ ಬೇತೆ ಏರ್ಲ ರಡ್ನೆ ಹಾಕಲೆ. ಇದೆ ಇರ್ಲ ಸಾವಿರಾರು ಕಡೆಟ್ ನೇಮ ಕಟ್ಟಿದಿನಾರ ಓಲ್ಲಾಂಡಲ ಒಂಜಿ ಮನುಷ್ಯರ್ನ ಕಣನೆ ಬುಡದ ನಂಚಿತ್ತನ ರೂಪ ಮನೆ ಮಂಚ ಉಡುವಲ್ಲ ಯಾನು ತೂತಿನ ಇತಿಹಾಸ ಇಜ್ಜಿ ಓಲ್ಲೈಜ್ ನಡಿಬಿಟ್ಟದ ಮನ್ನುಡುಂಟು ಹಾಂ ಆ ದೈವದ ಚರಿತ್ರೆಡೆ ಬರ್ಪುಂಡು ಆರ್ನ ಪ್ರತಿರೂಪಣು ತೂವಂದೇನೆ ಪತಿಮನೆ ಹೆಚ್ಚಿಡಾಡು ನೇಮದ ಹೆಚ್ಚಿಡಾವಡು ನಡಿಬಿಟ್ಟದ ಮನ್ನಡು ಉಂಡಾ ಪೂಜಿ ಬಂದು ಹಾಂ ಓಡಿಜಾರ್ನಲ ಮೈನ್ ಶೆಟ್ಟಿ ಪಾಲನ ಪುದರನ ಪನಂದೆ ಅಕಲ ಪ್ರತಿರೂಪಣು ತೂವಂದೆ ಯಾನು ನೇಮದ ಹೆಚ್ಚಿರಡು ನಡುಮಾಣಿಚ್ಚಿರಡು ಪರಿಪೂರ್ಣ ಆ ಪೂಜಿ ಬಂದು ಆತು ಒಂಜಿ ಇತಿಹಾಸ ಎತ್ತನ ನಡಿಬಿಟ್ಟದ ಜುಮಾದಿ ಹ್ಞೂ 14 ಜಾಗೆ ಉಂಟು ಹ್ಞೂ 14 ಕಟ್ಲೆದ ದೈವ ಜುಮಾದಿಗೆ 14 ಜಾಗೆ ಐಟ್ಲ ಬೊಕ್ಕೊಂಜಿ ವಿಶೇಷತೆ ಉಂಟು 14 ಜಾಗಡೆ 4 ಜಾಗಗೆ ಅರ್ಧ ಮರ್ಯಾದೆ ಹಾಂ ಇದು ಪೂರ್ಣ ಮರ್ಯಾದೆ ನಮಕ್ಕೆ ಅಂದ ಹಾಂ ಈ 14 ಜಾಗಡೆ 4 ಜಾಗಗೆ ಅರ್ಧ ಮರ್ಯಾದೆ ಹಾಂ ಅವಿ ಅರ್ಧ ಮರ್ಯಾದೆ ಅವೊಂಜಿ ಬಾರಿ ವಿಶೇಷತೆ 14 ಜಾಗಲೇಡು 17 ಜಾಗೆ ಒಂಜಿ ಪುತ್ತೂರ ಭಾವ ಅವು ಗೌರವ ಸ್ಥಾನೋಡು ಬರ್ತದೆ ಐದು ಬೊಕ್ಕ 14 ಜಾಗೆ ಐಟ ಮೂಜಿ ಬಿಲ್ಲವ ಸಮುದಾಯ ಒಂಜಿ ಕೊಂಕಣಿ ಸಮುದಾಯ ಬೊಕ್ಕ ಪೂರ ಬಂಟ ಸಮುದಾಯ ಈ 14 ಜಾಗನ ದಿಪ್ಪುನಾಗ 4 ಜಾಗ ಅರ್ಧ ಮರ್ಯಾದಿಂಚ ಪನ್ನಾಗ ಈ 13 ಜಾಗದಕ್ಕ 16 ಜಾಗದ ಕಲೆಗೆ ವರ್ಷ ಗುಂಜಿ ತಂಬಿಲ ಪರಕೆದ ಜುಮಾದಿಗೆ ಕೊರಡು ಈ ಅರ್ಧ ಮರ್ಯಾದಕ್ಕಲು 2 ವರ್ಷ ಗುಂಜಿ ತಂಬಿಲ ಹಾಂ ಅಧಿಕಾರಡ್ಲಾತೆ ಅಕಲೆಗೆ ಪೂರ್ಣ ಪ್ರಮಾಣದ ಅಧಿಕಾರ ಐತಿ ಈ 4 ಜಾಗದ ಕಲೆಗೆ ಕಾರಣ ಅವು ತುಂಬುರ್ದಿಂಚಿ ನಡ್ಕೊಂಡು ಕಟ್ಲೆ ಬೊಕ್ಕ ಈ 13 ಬೇತೆ 16 ಜಾಗದ ಕುಲ್ಲ ಒಂಜಿ ವರ್ಷದ ತಂಬಿಲ ಬಾಕಿದಿ ಎರಡ 2 ವರ್ಷದ ತಂಬಿಲ ಬಾಕಿದಿ ಎರಡ ಬೊಕ್ಕ ಕಲಿಗೆ ವಾ ಅಧಿಕಾರ ಲೆಜ್ಜವಲ್ ಪಾತೆರ್ನ ಈ ಅಧಿಕಾರ ಆ ಕಾರಣ ಬತ್ತಿಪ್ಪ ಅತೆ ಅಕಲಿಗೆ ಅಧಿಕಾರ ಇದೆ ಅಕುಲು ಇತ್ತೆ ಒಂದಾನಿಕೆಡು ಬೇಜಾರಾಪುಂಡು ಅವ್ವ ಆಪುಂಡು ಒಂದಾಪುಂಡು ಪನ್ಪಿಚ್ಚತನ ಪರಿಸ್ಥಿತಿ ಒಂದಾನಿಕೆ ಆ ಒಂದು ಪೋ ಅಂಡ ದುಂಬೂರ್ದುಂಚಿ ನಡತೊಂದು ಬೈದಿನ ಕಟ್ಲೆಂಚಿ ಈ ಅರ್ಧ ಮರ್ಯಾದಿ ಈನ 4 ಜಾಗುಂಡ ವಾಕ್ರಮತ ಜೀರ್ಣೋದ್ಧಾರ ಒಂದು ಬ್ರಹ್ಮಕಲಶಗು ತಯಾರಾತಂಡಿ ಸಾಧಾರಣ ಒಂಜಿ ರಡ್ಡರೆ ಮೂಜಿ ಕೊಟ್ಟಿ ಬೆಚ್ಚೋಡು ಮಾರ್ಚ್ 16 ದೈವ ಜುಮಾದಿ ಬಂಟನ ಬ್ರಹ್ಮಕಲಶ ಆಪುಂಡು ಸಾವಿರಾರು ಭಕ್ತ ಬಾಂಧವರು ದೇಶ ವಿದೇಶೋಡು 14 ಜಾಗದ ಕುಳ್ಳೇರು ಐಟು ಎಂಕಲ್ನ ಕುತ್ತಿನಾರ ಸುಧಾಕರ್ ಶೆಟ್ಟನ ಮುಂದಾಲೊತ್ತೋಡು ಆರೊಂಜಿ ಆಸೆ ಎತ್ತನು ಊರ್ದ ಬ್ರಹ್ಮಕಲಶೋತ್ಸವ ಸಮಿತಿ ಬೊಕ್ಕ ಜೀರ್ಣೋದ್ಧಾರ ಸಮಿತಿದ ಅಧ್ಯಕ್ಷ ಆದ ಶಿವಚಂದ್ರ ಶೆಟ್ರು ಆ ಬಂಗಾರದ ಜುಮಾದಿನ ಮುಗಮಲ್ಪರೆಯರ ಕಾರಣಕರ್ತರ ಆ ಥರ 6 ಅಧ್ಯಕ್ಷರಾವಡು ಬಂದು ಅಂಚನೆ ಮುಂಬೈ ಸಮಿತಿದ ಅಧ್ಯಕ್ಷರಾದ ಪುತ್ತೂರು ಬಾಲಿಕೆ ಮನೆ ಪಂಡ ಮೈನ್ ಶೆಟ್ಟಿ ಪಾಲನ ಇಲ್ಲದ ವಿಜಿತ್ ಶೆಟ್ರು 6 ಅಧ್ಯಕ್ಷರಾದ 2ನೇ ಸರಿ ನಿರ್ದುಂಬು 14 ವರ್ಷದ ದುಂಬು ಬ್ರಹ್ಮಕಲಶನಾಗಲ್ಲ 6 ಅಧ್ಯಕ್ಷ ಆದಿತ್ತೀನಿ ಇನ್ನು 2ನೇ ಸರಿ 6 ಅಧ್ಯಕ್ಷದ ಆಯ್ಕೆ ಆಯ್ತಾರೆ ಎಂಕಲ್ನ ತಿಂಗೋಲದಲ್ಲಿ ಆ 10 ಮಂದಿ ಪಂಜೂರ್ಲಿತ್ತಿನ ಜನಾನಂದ ಶೆಟ್ರು ಊರ್ದ ಸಮಿತಿದ ಕಾರ್ಯಾಧ್ಯಕ್ಷರಾದ ಆಯ್ಕೆ ಆಯ್ತಾರೆ ಗರ್ಭಗುಡಿ ಸುತ್ತುಪೌಳಿ ಉಲ ಮುಟ್ಟುಜಿ ಖಾಲಿ ಕೋಲದೊಂಪ ಬದಲಾವಣೆ ಹಾಕ್ಕೊಂಡು ಅವೇನೇ ಕಬೆತ್ತು ಗುತ್ತು CA ಸದಾಶಿವ ಶೆಟ್ರು ಅವೇನೇ ಕಟದು ಕೊರಪೆ ಬಂತೀರಿ 2 ದ್ವಾರಗಳು ನಿರ್ಮಾಣ ಹಾಕ್ಕೊಂಡು ಒಂಜಿ ಮುಯ್ಲುಟ್ಟದ ರಸ್ತೆ ಬದಲಾವಣೆ ಆಯ್ನತ್ತ ಆ ದ್ವಾರನದೆತ್ತೆ ಬೇತೆ ಬಟಾರ ಬಾಲಿ ದಕ್ಕದು ದ್ವಾರ ಮಲ್ಪೇರಿ ಬೊಕ್ಕೊಂಜಿ ಪಂಜಿನಡ್ಕ ಜಂಕ್ಷನ್ ಈ ಪುತ್ತೂರು ಬಾಲಿಕೆ ಮನೆ ವಿಜಯ್ ಶೆಟ್ರು ಆರ್ನಪಲ್ಲಿ ಲತಾ ಸಾಧು ಶೆಟ್ರು ಬಕ್ಕಾಕಲ್ನ ಅಪ್ಪಮ್ಮನ ಪುದಾರಟಿ
ಸಹೋದರನ ಕಲ್ಪದೊಡು ಅವಳೊಂಜಿ ಬಾರಿ ಮಲ್ಲ ಮಹಾದ್ವಾರ ನಿರ್ಮಾಣ ಆಪುಂಡು ಅಂಚ ಗರ್ಭಗುಡಿ ಮುಟ್ಟುಜೇರು ಸುತ್ತ ಪೌಳಿಯವಲ ಮುಟ್ಟುಜೇರು ಗೋಪುರಲ್ಲಿ ಎದುರ್ದ ಉಳ್ಳ ದೇವೇರನ ಬೇಟೆಗೆ ಪೋಪುಣಿಂಚಿತ್ತನ ಗೋಪುರ ಏನೊಂಡ ಅವೇನು ಪೂರ ದೆರ್ತದೆ ಬೇತೆ ಬೇತಕ್ಕಳು ಮಲ್ಪೇರು ಒಂಜಿ ದೆಪ್ಪಣಿ ಉತ್ತದ ಗೋಪುರ ಉಂಡ ಅವೇನು ದೆಪ್ಪೇರು ಬೊಕ್ಕ ಬಾರಿ ಮಲ್ಲ ಒಂಜಿ ಒಂದು ವಾಲ್ ಆಪುಂಡು ಮದ್ಮೆದ ಅಂಚ ಅಂಚ ಜುಮಾ ದಿನ ಬ್ರಹ್ಮಕಲಶಗೆ ಆ ಜುಮಾ ದಿನ ಭಕ್ತಿರ ಸಾವಿರಾರು ಜನ ಉಳ್ಳೇರು ಬೊಕ್ಕ 14 ಜಾಗದಕ್ಕಲೇನ ಜುಮಾದಿ ಬಾರಿ ಎಡ್ಡೆ ಮಲ್ತದೆ ಊರ್ದಕ್ಕಲೇನ ಜುಮಾದಿ ಎಡ್ಡೆ ಮಲ್ತದೆ ಅಂಚ ಬಾರಿ ಗೌಜುಂಡು ಅವು 2 ವರ್ಷ ದುಂಬೆ ಆತೋಡು ಅವಳು ಗ್ರಾಮ ದೇವರನ್ನ ಈಶ್ವರ ದೇವರನ್ನ ಪ್ರತಿಷ್ಠೆ ಎತ್ತಿನ ಬ್ರಹ್ಮಕಲಶ ಎತ್ತಿನ ಹಿಡ್ದವರ 2 ವರ್ಷ ಪಿರಪೋಂಡು ಇಡೀ ನಡಿಬೊಟ್ಟು ಜುಮಾದಿನ ಅನುಗ್ರಹ ತುಳುನಾಡದ ಕಾರ್ಮಿಕದ ಜುಮಾದಿನ ಅನುಗ್ರಹ ಮಾತಿರ ಬದಲ ಇನಿ ಅಕ್ಕಳು ಕುಲ್ಲೊಡಿತನು ಎಂಕಲ್ನ ರಾಮದಾಸ್ ಶೆಟ್ಟರ್ ಪುತ್ತೂರು ಬಾಲಿಕೆ ಮನೆ ಬೊಕ್ಕ ಗುತ್ತಿನಾರ್ ಸುಧಾಕರ್ ಶೆಟ್ಟರ್ ಬೊಕ್ಕ ಎಂಕಲ್ನ ಪ್ರಧಾನ ಕಾರ್ಯದರ್ಶಿನ ಗಂಗಾಧರ್ ಶೆಟ್ಟರೇನೆ ಕುಲ್ಲೋಡು ಪಂದು ಎತ್ತಂಡು ಅವಳು ಜುಮಾದಿನಿ ತಂಬಿಲ ನಾನೂರ ಖಂಡಿತವಾದ್ಲ ಈ ಒಂಜಿ ಭಾರಿ ಪೊರ್ಲುಡು ಕಿಶೋರ್ ಶೆಟ್ರೆ ಒಂಜಾತ ವಿಷಯದ ಬಗ್ಗೆ ನಮ್ಮ ಪಾತ್ರಕತೆ ಮಲ್ತ ಈರೆಗೆ ಸಮಸ್ತ ವೀಕ್ಷಕ ಬಂಧುಗಳವ ತಿರಿದು ಸಾಮಾಜಿಕ ಜಾಲತಾಣಡು ಏರುಪುರ ತೂಂದುಲ ರಕ್ಲ ಮಾತಿರ ತಿರಿದು ಇರೆ ಕೃತಜ್ಞತದ ಸೊಲ್ಮೆ